ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿದ ರೆಸಿಪಿ ಸ್ಪೈಸಿ ಆದ ನಮ್ಮ ಒಂಜಿ ಬೂತೈದ ಸಾರು ಮನ್ಪುಗ ಒವ್ವೆ ರೀತಿಡ್ಲ ನೆಟೆಯನ್ನ ತಾರೈ ಯೂಸ್ ಮಂತೊಂದಿಜ್ಜಿ. ಓಕೆನಾ. ಸೊ ಬೋಡಪ್ಪನ ಇಂಗ್ರೀಡಿಯೆಂಟ್ಸ್ ಸ್ಪೈಸಸ್ಸನ್ನು ಮಾತ್ರ ಏನಿದೆ ಡ್ರೈ ರೋಸ್ಟ್ ಮಂತಿಗೆ ತೊಂದರೆ. ಐ ಮೀನ್ ಉದ್ದ ಬೊಕ್ಕ ಗಿಡ್ಡ ಮೆಣಸು, ಕೊತ್ತಂಬರಿ, ಜೀರಿಗೆ, ಮೆತ್ತೆ, ಸಾಸಿವೆ, ಓಂಕಾಳು, ಅಂಚನೆ ಪುಳಿ, ಬೆಳ್ಳುಳ್ಳಿ, ನೀರುಳ್ಳಿ. ಒಂದೇನು ಮಾತ ಒಂಜಿ ಬ್ಲೆಂಡರ್ ಜಾರ್ಗೆ ಪಾರ್ದು ನೀಟಾದ ಒಂದೇನು ಮಿಕ್ಸಿ ಮಂತೊಲ್ನೆ ಆಯ್ನಾತ ಸಣ್ಣ ಕಡೆದು ಗೆತ್ತೊಂಡೆ ನಿಕ್ಲೆ ಏತು ಸಣ್ಣ ಕಡೆದು ಗೆತ್ತೊಂದು ಮಾಡ್ತೊಲೆ ಅದೇ ನಿಕ್ಲ ಮಸಾಲ ಟೇಸ್ಟಿ ಆದಿಪ್ಪುನೊಂದು ಪನ್ಪೆ. ಆ್ಯಂಡ್ ತುಲೆ ಏತು ಶೋಕ್ ಕಲರ್ ಉಂಡು ತುಲೆ ಮಸಾಲದ. ಓಕೆನಾ. ನೆಟೆಯಾನ್ ಒಂಜಿ ಮಣ್ಣದ ಬಿಸಲಿಗೆ ನೆಟೆಯಾನ್ ಮಸಾಲನ ಆ್ಯಡ್ ಮಂತೊಂದುಲ್ಲೆ ಕಡಿದೀತಿನ ಉಂದೇಕಿತ್ತೆ ನಮ್ಮ ನೀರ್ದ ಕ್ವಾಂಟಿಟಿ ಆ್ಯಡ್ ಮಂತೊನಂಗ ಪಂಡ ಗ್ರೇವಿ ಕನ್ಸಿಸ್ಟೆನ್ಸಿ ದಪ್ಪ ಬೋಡಾಂಡ ದಪ್ಪ ದಿವೊಂದೆ ತೆಳು ಬೋಡಾಂಡ ತೆಳು ಮಂತೊಲ್ನೆ. ಓಕೆ. ಯಾನ್ನೆಟೆ ಸಾರು ಮನ್ಪುನ ಕಾರಣ ಒಂಚೂರು ಅವೇನು ತೆಳುವಾದ ದಿವೊಂದುಲ್ಲೆ ಅಂಚನೆ ಐಕೊಂಜಿ ನೆಟೆ ಚಾಪ್ ಮಂದಿತಿನ ಆನಿಯನ್, ಜಿಂಜರ್ ಬೊಕ ಗ್ರೀನ್ ಚಿಲ್ಲಿ ಒಂದೆಲ್ಲ ಆ್ಯಡ್ ಮಂತೊಂದುಲ್ಲೆ ಅಂಚನೆ ನಿಕಲ್ನ ರುಚಿಗೆ ಬೋಡಾಯಿನಾತ್ ಉಪ್ಪುಲ್ನೈತೆ ಸೇರ್ಸಾದು ಲಾಯ್ಕ್ ಅದೊಂದು ಕೊದ್ದಿರ ಬುಡ್ಲೆ. ಏರು ಮಾತ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಂದಜರ ಫ್ರೆಂಡ್ಸ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದು ಬರೀ ಟೇಪ್ನ ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನೇರ್ದು ಯಾನ್ ಮನ್ಪುನಂಚಿನ ಹೊಸ ವೀಡಿಯೋಸ್ ನಿಕ್ಲೆ ಅಪ್ ಟು ಡೇಟ್ ತಿಕ್ಕೊಂಡು ಅಂಚನೆ ನಿಖಲ್ ಮಾತ್ರ ವೀಡಿಯೋಸ್ ತೂದು ಮನಿಪಂದೆ ಕುಲ್ಲರ ಬಲ್ಲಿ ನಿಖಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೋಟಿಗೆ ಆಯ್ನಾತ್ ಶೇರ್ ಮನ್ಪುಲೆ. ಈ ವಿಡಿಯೋ ಇಷ್ಟ ಅನ್ನ ಲೈಕ್ ಮನ್ಪುಲೆ ಅಂಚನೆ ಆಯ್ನಾತ್ ಸಪೋರ್ಟ್ ಮನ್ಪುಲೆ ಅಂದಕ್ಕೇನೊಂದಿಲ್ಲ. ಆ್ಯಂಡ್ ಈ ರೆಸಿಪಿ ಎಂಚಾದ ನಂದು ಕಾಮೆಂಟ್ ಸೆಕ್ಷನ್ ಕಾಮೆಂಟ್ ಮನ್ಪರ ಮಾತ್ರ ಮರಪೊರ್ಚಿ. ಓಕೆನಾ. ಒಂದು ಎಲ್ಲಿಯ ಬೂತೈ ಹಿಂದೇನಿ ಅನ್ನಟೆ ನೀಟಾದ ಕ್ಲೀನ್ ಮಂತದಿ ಒಂದೆ. ಸೊ ಇತ್ತೆ ಬೂತೈ ನಮ್ಮ ಬಾಡಿಗೂ ಮಸ್ತ್ ಎಡ್ಡೆಂದು ಮಾತ್ರೆಗಳ ಗೊತ್ತುಂಟು. ದಯಪಂಡ ಐಟ್ ಒಮೆಗಾ 3 ಫ್ಯಾಟಿ ಆ್ಯಸಿಡ್ಸ್ ಹೇರಳವಾದುಂಡು. ಕೆಲವರು ಈ ಮೀನ್ದ ಈ ಬೂತಾಯಿ ಮೀನ್ದ ಕ್ಯಾಪ್ಸುಲೇ ಬರ್ಪುನ್ಗೆ. ಸೊ ಅಂಚಿರೇಟ್ ನಮ್ಮ ಮೀನೇ ತಿಂದಂಡ ನಮ್ಮ ಕೈಗೆ ಬೋಡಾಕ್ವಿನ ನ್ಯೂಟ್ರಿಷನ್ ನೆಟ್ಟೆ ತಿಕ್ಕೊಂಡು ಒಂದೇನು ಎಲ್ಲಿಯ ಜೋಕ್ಲೆಗ್ಲ ಕೊರುಂಡ ಅಕ್ನ ಬ್ರೈನ್ ಡೆವಲಪ್ಮೆಂಟ್ಗ್ನ ಮಸ್ತ್ ಎಡ್ಡೆ. ಇತ್ತ ಮಸಾಲ ಲಾಯ್ಕ್ ಕೊದ್ದಿಯೋಡು ಮಸಾಲ ಲಾಯ್ಕ್ ಕೊದ್ದಿ ಬೊಕ್ಕ ನಮ್ಮ ಮೀನನ್ನು ಮಸಾಲೆಗೆ ಡ್ರಾಪ್ ಮನ್ಪುಗ. ಒಂದು ಮೀನನ್ನು ಜಸ್ಟ್ ಒಂಜಿ 5 ನಿಮಿಷ ಕೊದ್ದಿರ ಬುಡ್ಲೆ ಯಾವು. ಸೊ ಒಂದಿತ್ತೆ ಲಾಯ್ಕ್ ಕೊದ್ಯಡು ಐಕೆ ಪನ್ನಿ ಮಸಾಲ ಲಾಯ್ಕ್ ಕೊದ್ದಿ ಬೊಕ್ಕ ಮೀನು ಪಾಡ್ನಾಗ ಸಿಮ್ಮಡಿ ದೀದು ಪಾಡ್ಲೆ ಒಂದು ಮೀನದಲ್ಲ ಜಾಸ್ತಿ ಪೊರ್ತು ಬೋರ್ಡ್ ಬಂದಿಜ್ಜಿ ಬೇಗ ಬೇಯ್ಪುಂಡು. ಮತ್ತು ಖಾರ ಜಾಸ್ತಿ ಇಷ್ಟ ಐತಿನ ಹಕ್ಲೆಗೆ ಈ ರೆಸಿಪಿ ಅಂತೂ ಟೇಸ್ಟಿ ಆದಿಪ್ಪುಂಡು. ಸೊ ನಮ್ಮ ಬೂತಾಯ್ದ ಸಾರು ರೆಡಿ ಆತಂಡು ನಿಕೊಲ ಎಲ್ಲದು ಟ್ರೈ ಮನ್ಪುಲೆ ತುಲೆ ಏತು ಶೋಕಾದ ಈ ರೆಸಿಪಿ ಬೈದನಂದು. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್. ನನ್ನ ಆತಲ ನಿಕಲ ಸಪೋರ್ಟಿಂಗ್ ಬೋರ್ಡು. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ರೆಸಿಪಿದೊಟ್ಟಿಗೆ ತಿಕ್ಕಗ ಸಬ್ಸ್ಕ್ರೈಬ್ ಮನ್ಪಂದಿನಗೂ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ.